ಹಲೋ, ಹಾಯ್, ಎಂಚ ಉಲ್ಲರ್ ಮಾತ? ಇನಿ ದಾದ ವಿಡಿಯೋ ಮಂತೊಂದುಲ್ಲೆಂಡ, ಇನಿ ಒಂಜಿ ಸಾರಿಡ್ ಏತ್ ಸೋಕು ಒಂಜಿ ಜೋಕುಲೆಗ್ ಲಂಗ ಬ್ಲೌಸ್ ಕೊರ್ಲುಲಿ ಪಂಡುದು. ಆಂಡ ಸ್ಟಿಚ್ ಮಂತುದು ಆತುಂಡು. ಇಂಚ ವಿಡಿಯೋ ಮಂತರ ಅಜ್ಜೆಕ್ ಸ್ಟಿಚ್ ಮಂತ್ ಆತುಂಡು. ಆಂಡ ಎಂಕ್ ತೊಜಿಪವೆ ಸ್ಟಿಚ್ ಮಂತಿನಿ. ಏತ್ ಶೋಕು ಒಂಜಿ ಲಂಗ ರವಕೆ, ಒಂಜಿ ಗ್ರ್ಯಾಂಡ್ ಮದಿಮೆ ಪೂರ ಪೋಲಿ, ಆತ್ ಶೋಕು. ಉಂದು ಅಕ್ಲು ಕಸ್ಟಮರ್ ನಕ್ಲೆ ಎಂಕ್ ಪೊಸತ್ ಸಾರಿ ದೆತ್ತುದು ಡ್ರೆಸ್ ಅಕ್ಲ ಜೋಕ್ಲೆ ಪೊಲ್ಲೆರ ಕೊರ್ತನ. ಸಾರಿ ತೂವೊಲಿ, ಮಸ್ತ್ ಶೋಕುಂಡು. ಸಾರಿಲ ತೂವೊಲಿ, ಮಸ್ತ್ ಶೋಕ್ ಶೋಕ್ ಉಂಡು. ಇಂಚ ಬೈತುಂಡು. ಉಂದು ಬಾರಿ ಪೊರ್ಲುಂಡು. ಉಂದು ಸಾರಿಡೆ ಲಂಗ ಕುಲ್ಲುದನ. ಲಂಗ ಲಂಚನೆ ಬಾರಿ ಪೊರ್ಲುಂಡು ತೂಯರೆ. ನೆನ ಬಾರ್ಡ್ರ್ ಎಲ್ಲ ತೂವೊಲಿ, ಇಂಚ ಬೈತುಂಡು ಬಾರ್ಡ್ರ್. ಬಾರಿ ಪೊರ್ಲು ಬೈತುಂಡು ಉಂಡು. ಇಂದೆಕ್ ಅಕಲ್ ದಾದ ಮಂತೇರ್ ಪಂಡ, ಅಕ್ಲೆ ಇಂದೆಟ್ ಶಾಲ್ ಬೋಡು ಜೋಕ್ಲೆಗ್ ಬಂದಿತ್ತೆರ್. ಐದು ಎಂಕಲ್ ಬ್ಲೌಸ್ಗು ಬೇತೆ ಪೀಸ್ ದೆತ್ತ್ ಕೊರ್ಪಾಂದ್. ಅಂಚ ಅವು ಶಾಲ್ ಬರೊಡೊಂದಿತ್ತಿನ ಲಂಗ ಬ್ಲೌಸ್ ಪಂಡದ ಶಾಲ್ ಮಸ್ತ್ ಬರ್ ಮಲ್ಲ ಬೋಡತೆ. ಐಕೋಸ್ಕರ ಶಾಲ್ ಆಯ್ತು ಅಂದೇನು ವೆಲ್ವೆಟ್ ಅಕ್ಲು ಒಂಜಿ ಪೀಸ್ ದೆತ್ತ್ ಕೊಡ್ತೇರು. ಇಂದಕ್ಕೆ ಮ್ಯಾಚಿಂಗ್ ಪಂಡದು ವೆಲ್ವೆಟ್ ದೆತ್ತ್ ಕೊಡ್ತೇರು ಬ್ಲೌಸ್. ಐನ ಬ್ಲೌಸ್ ಇಂಚಂದು ಮಂತುದು ಕುಲ್ಲುದೆ ತೋಲಿ. ಉಂದು ಬ್ಲೌಸು. ನೆನ ಬ್ಯಾಕ್ ಲಂಚನೆ ಒಂಚೂರು ಡೀಪ್ ಕೊರ್ದು ಒಂದು ಪೊಲ್ಲುದೆ ಸ್ಟಿಚ್ ಮಂದೆ. ಅಕ್ಲೆ ಸ್ಲೀವ್ಲೆಸ್ ಬೋರ್ಡ್ ಬಂದಿತ್ತೇರು. ಇದಕ್ಕೆ ಈ ಲಂಗಗ್ಲ ಒಂದು ಬ್ಲೌಸ್ ಮಸ್ತ್ ಶೋಕ್ ತೋಜುಂಡು. ಪಂಡ ಒಂಚೂರು ವೆಲ್ವೆಟ್ ಆಯ್ನ ಥರ ಗ್ರ್ಯಾಂಡ್ ಡಾರ್ಕ್ ಜಾಸ್ತಿ ಕಲರ್ ತೋಜುಂಡು. ಮಸ್ತ್ ಶೋಕ್ ತೋಜುಂಡು ಲಂಗಾಗ್. ಇಂದಕ್ಕೆ ಬತ್ತದನ ಒಂಜಿ ಒಂದು ಶಾಲ್. ಶಾಲ್ ಇಂದಕ್ಕೆ ಒಂಚೂರು ಪಿನ್ ಪಾಡ್ದು ದೀತೇನೆ ಮಂತ್. ಬೊಕ್ಕ ಅಕ್ಲೆ ಐರಾನ್ ಪೂರ ಮನ್ಪಾಡ್ ಬಂದದು. ಒಂಜಿ ಶಾಲ್ ಬೈದಂತು. ಉಂದು ಜೋಕ್ಲೆಗ್ ಈ ಲಂಗ ಪಾರ್ದು ಒಂಜಿ ಲೂಸು ಲೂಸ್ ಇಂಚ ಉಂದು ಕೊರ್ದು ಶಾಲ್ ಕೊರ್ಂಡ, ಉಂದು ಕೊರ್ನ ಮಸ್ತ್ ಗ್ರ್ಯಾಂಡ್ ತೋಜುಂಡು, ಬಾರಿ ಪೊರ್ಲು ತೋಜುಂಡು. ನಿಕ್ಲೆ ಪೂರ ಇಂಚ ಐಡಿಯಾ ಇತ್ತನ ನಿಕ್ಲ ಕೈ ತಲ್ಪಿನ ಟೈಲರ್ ನಕಲ್ದ ಸ್ಟಿಚ್ ಮನ್ಪವಲಿ. ಜೋಕ್ಲೆಗ್ ಇಂಚ ಜೋಕ್ಲಿ ಇತ್ತಂಡ ಪಂಡ ನಮ್ಮ ಹೊಸ ಸಾರಿಯಿಂದ ಅತ್ತು ಒಂಜಿ ನಮ್ಮ ಯೂಸ್ ಮನ್ಪುಜಿ. ದುಂಬುದ ಪೂರ ಸೀರೆ ಸೋಕ್ ಸೋಕುದ ಪೂರ ಇಪ್ಪುಂಡು. ನಮ್ಮ ಐದು ಬೊಕ್ಕ ಬೊಕ್ಕ ಫ್ಯಾಷನ್ ಪೋಪುನು ಪನ್ಪ ನಮ್ಮ ಸ್ಟಿಚ್ ಮನ್ಪುಜ. ಸ್ಟಿಚ್ ಅತ್ತು, ಸಾರಿ, ಪಾಡ್ರೆ ಪಾಡುಜ. ನಮ್ಮ ಫ್ಯಾಷನ್ ಪೋಂಡು ಅಂಚೆ ಇಂಚ ಪಂಡ ಅವಾಗ ನಮ್ಮ ಜೋಕ್ಲೆಗ್ ಇಂಚ ನಿಕ್ಲೆಗ್ ಕಮ್ಮಿ ಆಪುಂಡು. ಜೋಕ್ಲೆಗ್ ಇಂಚಂದು ಮಂತದ್ದು ಜೋಕ್ಲೆ ಶೋಕ್ ಮಂತದ್ದು ಒಂಜಿ ಲಂಗರವಕ್ಕೆ ಪೊಲ್ಲೊಲಿ ಪೊಲ್ಲವಲಿ ನೀನು ಟೈಲರ್ ನಕಲ್ದ. ಉಂದು ಬೊಕ್ಕೊಂಜಿ ಅಕ್ಲು ಐತ ಸಾರಿ ದಂಗತ್ತು ಬೊಕ್ಕೊಂಜಿ ಒಂಜಿ ಕೊಡ್ತೇವೆ. ಉಂದು ಬ್ಲೌಸ್, ಬ್ಲೌಸ್ ಬಂದದ ಮೆಟೀರಿಯಲ್ ಇತ್ತಿರ್ತೇನೆ. ಇಂದುಲತ್ತಲಿ ಇಂದುಲ ವೆಲ್ವೆಟ್. ಇದಕ್ಕೆ ಲಂಗ ಗೊತ್ತುಜ್ಜಿ, ಲಂಗ ಸ್ಟಿಚ್ ಮನ್ಪವೆರ ಅತ್ ದಾದ ಪಂಡದು. ಉಂದು ಕಾಲಿಂದು ಕೊಡ್ತೇರು. ಬ್ಲೌಸ್ ಪೊಲ್ಲುದು ಕೊರ್ಲೆ ಅಂಡದು ಕೊಲ್ಲು ತೊರ್ಲೆಂದು ತೋಲಿ. ಇಂದಕ್ಕೆಲ್ಲ ಎದುರುಂದು ಈ ನೆಕ್ ಕೊರ್ತೆ. ಬ್ಯಾಕ್ಗೆಲ್ಲ ಸೇಮ್ ಕೊಡ್ತೆ, ಅವೇ ನೆಕ್ ಕೊರ್ತೆ. ಬಟನ್ ಕೊಡ್ತೆ ಬೊಕ್ಕ ಬ್ಯಾಕ್ಗೆ. ಒಂದು ಅಕ್ಕ ಮೆಗ್ದಿ ರಡ್ಡ್ ಪೊಲ್ಲದೆ ಇರ್ತದೆ. ಒಂಜಿ ಅಕ್ಕಗ್, ಒಂಜಿ ಮೆಗ್ದಿಗೆ. ಇಂದು ತುಲೆ ರಡ್ಡ್ ಪೊಲ್ಲದೇರು ಸೇಮ್ ಒಂಜೇ ಲಕನೆ. ದಾಯೆ ಇತ್ತೆ ಪೊಪ್ಪ ಅಮ್ಮಗ್ ಪೂರ ಒಂಜೇ ಲಕನ್ನ ರಡ್ಡ್ ಪೊಂಜೋಕ್ಲೆ ಡ್ರೆಸ್ ಪಾಡ್ದು ತೀಯರೆ ಮಸ್ತ್ ಖುಷಿ ಆಯ್ತು. ಒಂಜೇ ಲಕನ್ನ ಜೋಕ್ಲೆ ಡ್ರೆಸ್ ಪಾಡ್ದು ಅಂಚನೆ ರಡ್ಡ್ ಒಂಜೇ ಲಕನ್ನ ಪೂರ ಪೊಲ್ಲವರು ಶೋಕ್ ತೋಜುಂಡು. ಅವು ಒಂಜಿ ಬೊಕ್ಕೊಂಜಿ ಇಂದು ತೂವೊಲಿ, ಇಂದು ತೂವೊಲಿ. ಇಂದು ಕೈ ಉದ್ದ ಕೊರ್ದು ಖಾಲಿ ವೆಲ್ವೆಟ್ ಪೊಲ್ಲಾದೇರು. ಇಂಚ ಒಂಚಿ ನೆರಿ ಕೊರ್ದು ಇಂದುಲ ನೇನಲಂದು ತೋಲಿ. ಇಂಚನೆ ಕೊರ್ತೆ, ಶೋಕ್ ತೋಜುನು. ಇಂದುಲ ಅಂಚನೆ ಒಂಜಿ ಅಕ್ಕಗ್, ಒಂಜಿ ಮೆಗ್ದಿಗೆ ಪಂಡದು ಪೊಲ್ಲಾದೇರು. ಇದಕ್ಕೆ ಬ್ಯಾಕ್ ಒಂಚೂರು ಡಿಸೈನ್ ಚೇಂಜ್ ಮಂದೆ. ನೇನ ಇಂಚ ಬೋರ್ಡ್ ಬಂದಿತ್ತೇರು ತೋಲಿ. ಬ್ಯಾಕಿಗೆ ಇಂಚ ಕೊಡ್ತೇಂದು ಬರ್ತದೆ. ಕುಡೊಂಜಿ ಕುಡೊಂಜಿ ಅವು ಸೀರೆದ ಒಂಜಿ ತುಂಡು ಪೀಸ್. ಅವು ಮಲ್ಲ ಪೊನ್ನ ಪೊಲ್ಲುದಾದನು ಅಂತ ಪೀಸ್ ಒರಿದಿತ್ತನು. ಇಂದೆಟ್ಲ ಅಲ್ಲ ಮೆಗ್ದಿಗ ಆವು ಪಂಡದು ಇಂದೆಟ್ ಸ್ಟಿಚ್ ಮಂದಿರ್ತದೆ. ಹೈಟ್ ವೆಲ್ವೆಟ್ ಫಸ್ಟ್ ಲಂಗರ ಹಾಕಿ ಫುಲ್ ನೀಟ್. ಮಸ್ತ್ ಶೋಕ್ ತೋಜುನದೆ. ಕಲ್ಲರ್ ಬಾರಿ ಶೋಕ್ ಉಂಡು ಆಯ್ತಾ. ವೆಲ್ವೆಟ್ ನಮಕ್ ವೆಲ್ವೆಟ್ ಸ್ಟಿಚ್ ಮನ್ಪೆರೆ ಗೊತ್ತಿಪ್ಪು, ಟೈಲರ್ನಕ್ಲೆ ಗೊತ್ತಾವು. ಸ್ಟಿಚ್ ಮನ್ಪೆರೆ ಮಸ್ತ್ ಕಷ್ಟ. ದಾಯ ಪಂಡ ಒಂಥರ ಮಿಷಿನ್ಗೆ ಉಂದು ಆಪುಜಿ, ನಮ್ಮ ಪನ್ನಲಕ ಉಂದು ಆಪುಜಿ. ತಿರ್ಗಾನಾಗ ಪೂರ ಮಸ್ತ್ ಕುಂಟು ಒಯ್ಪುಂಡು ಲೈಡ್. ಅಂಚ ಸ್ಟಿಚ್ ಮನ್ಪೆರೆ ಒಂಚೂರು ಕಷ್ಟನೇ. ವೆಲ್ವೆಟ್ ನಮ್ಮ ನಾರ್ಮಲ್ ಕುಂಟುದಲಕ ವೆಲ್ವೆಟ್ ಸ್ಟಿಚ್ ಮನ್ಪೆರೆ ಆಪುಜಿ. ಇಂದೆತ್ತಂದು ಬೊಕ್ಕ ಓವುಲ ಅಂಚನೆ ನಿಕ್ಲೆಗ್ ಜೋಕುಲೆಗ್ ಇಂದೆತ್ತಂದು ಪೂರ. ಇತ್ತೆ ನಮ್ಮ ಟೆಂಪಲ್ಗೆ ಪೋನಾಗ ಜೋಕುಲೆಗ್ ಇದು ಇಂಚ ಪೂರ ಡ್ರೆಸ್ ಪೂರ ಪಾಡ್ರೆಜ್ಜಿ, ಪ್ಯಾಂಟ್ ಅಂಕಿ ಆಡು ಇಂಚ ಪೂರ ಇಂದೆತ್ತ ಪೂರ ದಾಲ ಪಾಡ್ರೆಜ್ಜಿ. ಇತ್ತೆ ಟೆಂಪಲ್ ಪೂರ ನಮ್ಮ ಪೋನಾಗ ಜೋಕುಲೆಗ್ ಇಂಚಿನ ಸೀರೆಡ್ ಒಂಜಿ ಜರಿ ಸೀರೆ ಪೂರ ಇತ್ತುಂಡ, ದುಂಬುದ ಪೂರ ಸೀರೆ ವೇಸ್ಟ್, ಎಂತೂ ವೇಸ್ಟ್ ಆಪುಂಡು ನಮ್ಮ ಪಾಡು ಜಪನ್ನಾಗ. ಅವು ಜರಿ ಸೀರೆ ಪೂರ ಇತ್ತುಂಡ ಇಂಚ ಶೋಕು ಬಂಗಾರ ಹಾಕಿ ಪೊಲ್ಲುದು ಜೋಕ್ಲೆ ಪಾಡೊಂದು ಪೋಡಿ. ಇದಕ್ಕೆ ನಾನು ಫುಲ್ ತಿರ್ತದ ತುರೆ ಜಾಯಿಂಟ್ ಕೊಡ್ತೆ. ಎದುರ್ದ ಸೈಡ್ ಒಂಜಿ ಪೀಸ್ ಬರ್ಪುಂಡು. ನಮ್ಮ ಸೀರೆದ ಫಸ್ಟ್ ಕುತ್ತುನಾಗ ಒಂಜಿ ಪ್ಲೈನ್ ಸೀರೆ ಪೀಸ್ ಕೊರ್ಪೆರ್. ಆ ಪೀಸ್ ನಾನು ಇದಕ್ಕೆ ಫುಲ್ ಜಾಯಿಂಟ್ ಕೊಡ್ತೇನೆ. ಈ ಸೀರೆಗೆ ಜಾಯಿಂಟ್ ಕೊರ್ದು ಒಂದು ಶಾಲ್ ಮನ್ಪುದೇನೆ. ಬೇಕಾಗ್ಲಿ ಮಾತ್ರ ಸೋಪ್ ನಾನೆಲ್ಲ ಐರನ್ ಪಾಡೋಡು. ನಾನು ಬೊಕ್ಕಲ ಒಂಚೂರು ಅಡೆಗೆ ಫೋಲ್ಡ್ ಮಂತದು ಮರ್ತದೀತೆ. ಅಗ್ಲಿಗೆ ಐರನ್ ಪಾಡ್ದಾನಾಗ ಮಸ್ತ್ ಶೋಕ್ ತೋಜುಂಡು ಪಾಡ್ದಾನಕ. ತೋಲಿ, ಬಾರಿ ಪೊರ್ಲುಂಡು ಉಂದು ಲಂಗರ ಹಾಕಿ. ನಿಕ್ಲೆಗ್ ಅಂಚನೆ ಇಂಚ ಪೂರ ದಾದಂಡಲ ಒಂಜಿ ಐಡಿಯಾ ಇತ್ತಂಡ ಶೋಕು ಪೊಲ್ಲೊಲಿ. ಅಂದು ಕೊರ್ದು ನಿಕ್ಲ ಸೀರೆ ಆವಡು, ಒವ್ವ ದುಂಬುದು ಪೂರ ಪರತ ಸೀರೆ ಪೂರ ಇತ್ತಂಡ, ಈ ನಮ್ಮ ಸೀರೆ ಇತ್ತೆ ಈ ಅಮ್ಮನಕ್ಲ ಸೀರೆ ಪೂರ ಇಪ್ಪುಂಡು. ಅಮ್ಮನಕ್ಲ ಪೂರ ದುಂಬುದ ಪೂರ ಸೀರೆ ಇಪ್ಪುಂಡು, ಅಕ್ಲ ತುತ್ತುಜೆರ್. ಆ ಸೀರೆನ್ ಪೂರ ಸೋಕು ನಮ್ಮ ಜೋಕ್ಲೆಗ್ ಲಂಗರ ಹಾಕಿ ಪೊಲ್ಲವಲಿ. ಇಂಚ ನಮಕ್ ಓ ಉಂದು ಮನ್ಪೊಂದು ಅಕ್ಲೆ ಟೈಲರ್ ನಕ್ಲೆ ಕುಲ್ಲುದು ಕೊರ್ಪೆರ್ ಪನ್ನೆಲ್ಲ. ಅಂಚ ಕುಲ್ಲುದು ಕೊರೊಡು. ಅಂಚ ಮುರಣಿ ಬೊಕ್ಕ ಒಂಜೊಂಜಿ ವಿಡಿಯೋ ಪಂಡ ಉಂದು ಮನ್ಪೆರ್ನ ಆಪುಜಿ. ಇತ್ತೆ ಮುರಣಿ ರಡ್ಡ್ ಮೂಜಿ ಲಂಗರ ಹಾಕಿ ಬೇತೆ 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 ಉಂದು ಮಂತಿತ್ತೆ. ಅಂಡ ವಿಡಿಯೋ ದೆತ್ತರ ಆಯ್ಜವು. ಉಂದು ಒಂಜಿ ಮೂಲೆ ಉಂಡು ಕೊನೊತ್ತುಜೆರ್. ಅಂಚ ಪೊಲ್ಲು ದೀತನ. ಇತ್ತೆ ನನ ಈ ಟೈಮ್ ಪೂರ ಫಂಕ್ಷನ್ ಪೂರ ಬಾರಿ ಕಮ್ಮಿ ಅತ, ಅಂಚ ಕೊನೊತ್ತುಜೆರ್. ಅಂಚ ಇತ್ತೆ ಅವು ಐದಾದ್ ನೇನು ವಿಡಿಯೋ ಮನ್ಪೆರೆ ಆಂಡ್. ಇಜ್ಜಿಂಡ ವಿಡಿಯೋ ಮನ್ಪೆರೆ ಆಪುಜಿ. ಒಂಜೊಂಜಿ ಓ ಉಂದು ಮಂತಿತ್ತನಲ್ಲ, ಬ್ಲೌಸ್ ಆವಡ್ ಇತ್ತಲ್ಲ ವಿಡಿಯೋ ಮನ್ಪೆರೆ ಆಪುಜಿ. ಮಸ್ತ್ ಜನ ಬ್ಲೌಸ್ ಕಟ್ಟಿಂಗ್ ಒಂಜಿ ವಿಡಿಯೋ ಕೇನೊಂದುಲ್ಲೆರ್. ಖಂಡಿತ ಒಂಜೊಂಜಿ ಬ್ಲೌಸ್ ಕಟ್ಟಿಂಗ್ ದ ವಿಡಿಯೋ ಮನ್ಪೆ. ಮಸ್ತ್ ಅರ್ಥ ಆಪುಲೆಕ ಮನ್ಪೆ. ಬೇರೆಗ್ ಒಂಚೂರು ಗೊತ್ತಿತ್ತನಕ್ಲೆಗ್ ಸೋಕು ಪೊಲ್ಲೊಲಿ. ಬ್ಲೌಸ್ ಎಂಚ ಕಟ್ಟಿಂಗ್ ಮನ್ಪುನೆ, ಎಂಚ ಅಂದ್ ಕೊರೊಡು ಪಂಡದು ಪಂಡದು ಕೊರ್ಪೆ. ಒಂಜೊಂಜಿ ವಿಡಿಯೋ ಅಂಚ ಲೈನ್ ಮಂತುದು ಪಾಡುವೆ. ಇಂದೆತ ಡ್ರೆಸ್ ಆವಡ್, ಒವು ಡ್ರೆಸ್ ಆವಡ್, ನಮ್ಮ ಬ್ಲೌಸ್ ಕಟ್ಟಿಂಗ್ ಆವಡ್, ಉಂದು ಮನ್ಪುನೇತ. ಯಾನ್ ದುಂಬುರ್ದಿಂಚಲ ಪನ್ಪುನೆ, ಇನಿ ಟೈಲರಿಂಗ್ ಕಲ್ತೊಂದಿತ್ತಾರ್ನ ಬುಡೊಚ್ಚಿ. ಒಂಚೂರು ಒಂತೆ ಕಲ್ತುದು ಬುಡ್ದಿತ್ತನಕ್ಲೆಲ ಪಿರ ಪೋದು ಒಂಜಿ ರಡ್ಡ್ ಮೂಜಿ ತಿಂಗೊಲುಂಡಲ ಟ್ರೈ ಮನ್ಪುಲೆ, ಕಲ್ಪೆರೆ ಬರ್ಪುಂಡು. ಪೋಡಿ ಒಚ್ಚಿ ಮೈನ್ ಪೋಡಿಗೆ ಬೊಡ್ಚಿ ಇಂದ್ ಆತೆ ವಿಷಯ. ಪೋಡಿ ಪೊಚ್ಚಿ. ಇತ್ತೆ ಕೆಲವೆರ್ ಕೆಲವೆರ್ ಮಸ್ತ್ ಜನ ಇಂಚ ಉಪ್ಪುನು ಪಂಡ, ಒಂಜಿ ರಡ್ಡ್ ಜನ ಪೊಲ್ಲುದನಕ ಎಂಕ್ಲೆಗ್ ಸೋಕಾಯ್ಜಿ ದಾದಂಡಲ ಕಿರಿಕಿರಿ ಮಂತೆರ್, ಫೋನ್ ಮಂತ್ ಕಿರಿಕಿರಿ ಮಂತೆರ್ ಪನ್ನಗ ದಾದ ಮನ್ಪುವೆರ್ ಮೊಕುಲು, ಸ್ಟಿಚ್ ಮನ್ಪುನೆನ್ ಉಂತಾವೆರ್. ಪೋಡಿದ್ ದಾದನಕ್ ನೆರಿಯೆರ್ ಸರಿ ಆತಿಜಿಗೆ ಪಂಡಾಗ ಸ್ಟಿಚ್ ಮನ್ಪುನೆನ್ ಉಂತಾವೆರ್. ಅಂಚ ಮನ್ಪೊಚಿ. ಅಕ್ಲೆಗ್ ಸರಿ ಆದ್ ಆತಿಜಿಂದ್ ಇತ್ತ್ಂಡ ಪಿರೋರಿಯಾಗ್ ಸರಿ ಆಪುಜಿ ಪಂಡುದು ವಾಂದ್ಲ ಇಪ್ಪುಜಿ. ಕೆಲವರೆಗ್ ನಮ್ಮ ಪೊಲ್ಲುನ ಸ್ಟಿಚ್ ಸರಿ ಆಪುಜಿ. ಆಂಡ ಒರ ಸರಿ ಇದ ಒರ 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 ದಾದ ನಕ್ಲೆ ನಮ ಕರೆಕ್ಟ್ ಮಂತ್ ಪೊಲ್ಲುದು ಇತ್ತನಲ್ಲ, ಒಂಜೊಂಜಿ ಬ್ಲೌಸ್ ಸರಿ ಆಯ್ಜಿಂದ್ ಪನ್ನಗನ ಮಲ್ಲೆಜ್ಜಿ ನಮಕ್ ಕೊರ್ಜಿಂಡ ಕೊರ್ಪುಜೆರ್. ಆತೆ ವಿಷಯ. ಬ್ಲೌಸ್ ಕೊರಿಯರ್ ಕೊರ್ಪುಜೆರಾ, ಅಪಗ ಬೇತಾಕ್ಲೆ ಕೊರ್ಪೆರ್. ಉಂದು ಐನ್ ಪೂರ ನಮ್ಮ ಟೆನ್ಷನ್ ಅಂತಾರೆ. ನಮಕ್ ಓ ಬರ್ಪುಂಡು ನಮ್ಮ ಐನ್ ಸೋಕ್ ಮನ್ ಅವು ದಾದ ಮಿಸ್ಟೇಕ್ ಅನ್ಪಂದ ಮೈನ್ ತೂಡು. ದಾದ ಮಿಸ್ಟೇಕ್ ಅಂಚ ಅರೆಗ್ ಸರಿ ಆಯ್ಜಿ ಪಂಡದು ತೂದು ಬೊಕ ನೆಕ್ಸ್ಟ್ ಪಿರ ಮನ್ಪುನಗ ಕರೆಕ್ಟ್ ಆದ್ ಕಟ್ಟಿಂಗ್ ಮನ್ಪೊಡು. ಪೋಡಿದ್ ನಮ ಕುಲ್ಲುಂಡ ಇಜ್ಜಿ, ದಾಲ ಮನ್ಪೆರೆ ಆಪುಜಿ. ಟೈಲರಿಂಗ್ ಮನ್ಪೆರ್ನೆ ಆಪುಜಿ ನಮಕ್ ನಮ ಪೋಡಿದ್ ಪೂರ ಕುಲ್ಲಿಯಂಡ. ಐಕೋಸ್ಕರ ಅಕ್ಲ್ನ ಅಕ್ಲು ಓವು ನಮಕ್ ಇತ್ತೆ ಪಂಡೆರ್, ಇತ್ತೆ ಒಂದು ಅದನ್ನೆಲ್ಲ ಮಿಸ್ಟೇಕ್ ಬತ್ತುಂಡು ಪನ್ನಾಗ ನಮ ಅವು ದಾದೆಟ್ ಮಿಸ್ಟೇಕ್ ಬತ್ತುಂಡು ಪಂಡುದು ತೂಡು. ಇಂಚ ಪಂಡ ನೆಕ್ಸ್ಟ್ ದಂದೆಟ್ ಅಂಚ ಮನ್ಪೊಡು. ಕೆಲವೆರ್ ಮಲ್ಲೆಜಿ ಕೊರೊಂದು ಇತ್ತೆ ಎಂಕ್ ಸರಿ ಆತುಜಿ ಪಂಡುದು ಒಂಜಿ ಬ್ಲೌಸ್ ಕೊರ್ದೆ, ಎಂಕ್ ಸರಿ ಆತುಜಿ ಅಂಚ ಪೂರ ಪಣ್ಣಾಕ್ಲೆ ದಾಲ ಮನ್ಪೆರೆ ಆಪುಜಿ. ಅಕ್ಲೆ ಇಷ್ಟ, ಅಕ್ಲೆ ಮನ್ಪೆರೆ ಆಪುಜಿ. ಏತೊಂದು ಮಂತುಂಡಲ ಆತೆ ಉಪ್ಪುನು. ಅಂಚ ಅಂಚ ಒರಿ ಅಂಚ ಪಂಡೆರ್ ಅಂದ್ ಪೂರೆರ್ಲ ಮನ್ಪುಜೆರ್. ಕೆಲವೆರ್ ನಿಕ್ಲ ನಿಕ್ಲ್ನ ಒಂದು ಸ್ಟಿಚಿಂಗ್ ಇಷ್ಟ ಮನ್ಪುನಕ್ಲು ಮಸ್ತ್ ಜನ ಇಪ್ಪುವೆರ್. ಅಲ್ಲ ಸ್ಟಿಚ್ ಎಡ್ಡೆ ಆಪುಂಡು, ಎಂಕ್ ಎಡ್ಡೆ ಆಪುಂಡು ಪನ್ಪುನಕ್ಲೆ ಮಸ್ತ್ ಜನ ಇಪ್ಪುವೆರ್. ನಿಕ್ಲೆಗ್ ಒಂಜಿ ಎಚ್ಚ ಬೊಡ್ಚಿ, ಒಂಜಿ 10 ಜನ ನಿಕ್ಲೆಗ್ ಇಷ್ಟ ಮಂತುದು ನಿಕ್ಲ ಸ್ಟಿಚ್ ಕೊರಿಯೆರ್ಂಡಲ ನಿಕ್ಲೆ ಇಲ್ಲಲ್ ಒಂದು ಲಾಭನೆ ಮನ್ಪೊಲಿ. ಇಂಚ ಪೋತುಂದು ಮನ್ಪುನೆಕ್. ಅಂಚಾದ್ ಏರ್ಲ ಟೈಲರಿಂಗ್ ಬುಡೊಚ್ಚಿ, ಧೈರ್ಯ ದೆತೊನೊಡು ಆತೆ. ಕಟ್ಟಿಂಗ್ ಮನ್ಪುನಗ ಆವಡ್, ಒವ್ವುಲ ಸ್ಟಿಚ್ ಮನ್ಪುನಗ ಆವಡ್, ಫುಲ್ಲು ಧೈರ್ಯಡ್ ದೆತೊಂದು ಮನ್ಪೊಡು. ಇಜ್ಜಿ ದಾಲ ಆಪುಜಿ, ಸರಿ ಫುಲ್ಲು ಮನ್ಪುನ ಮನಸ್ಸು ನಮ ಇಪ್ಪೊಡು. ಸರಿ ಪೊಲ್ಲು ಪಂಡದು ಚೂರು ಚೂರು ಎಲ್ಲಿ ಮಿಸ್ಟೇಕ್ ಪೂರ ಪೋಡಿದು ಕುಲ್ಲುಂಡ ನಮ್ಮ ದಾಲ ಬೇಲೆ ಮನ್ಪೆರೆ ಆಪುಜಿ. ನಮ್ಮ ಈ ಟೈಲರಿಂಗ್ ಮನ್ಪೆರ್ನೆ ಆಪುಜಿ ಪೋಡಿದು ಪೂರ ಸ್ಟಿಚ್ ಮನ್ಪುನ ಪೂರ ಕುಲ್ಯಾಂಡ. ಮೈನ್ ದಾದ ಪಂದ್ ಮೇಯ್ನ್ ನಮ್ಮ ಮೇಯ್ನ್ ದಾದ ಪಂಡ ನಮ್ಮ ಸ್ಟಿಚ್ ಮನ್ಪುನೆ ಇರ್ದಿಲ್ಲ, ಕಟ್ಟಿಂಗ್ ಮನ್ಪೆರೆ ಫಸ್ಟ್ ಕಲ್ಪೊಡು. ಕಟ್ಟಿಂಗ್ ಬೇತೇರ ಮಂತದ ಕೊರ್ದು ನಮ್ಮ ಕಟ್ ಕೊಲ್ಲುನಿ ಅಂದು ಆಪುಜಿ. ದಾಯೆ ಪಂಡ ಏಪ ನಮ್ಮ ಕಟ್ ಕಲ್ಪೆರೆ ಪೋಪ ನಲ್ಪ ಮೈನ್ ನಂಕ್ ಬೋಡು ಸ್ಟಿಚಿಂಗ್ ಕೇನೋಡು. ಎಂಕ್ ಸ್ಟಿಚ್ ಕಟ್ಟಿಂಗ್ಲ ಗೊತ್ತು ಕಲ್ಪಾಲೆ ಖಾಲಿ ಇಂದೆತ್ತೆ ಪೊಲ್ಲೇರ್ನೆ ಕಲ್ತಂಡ ದಾಲ ಪ್ರಯೋಜನ ಆಪುಜಿ. ಎಂಕ್ಲೆಗ್ ಕಟ್ಟಿಂಗ್ಲ ಬೋಡು, ಕಟ್ಟಿಂಗ್ಲ ಕಲ್ಪಾವೊಡು ಪಂಡದು ಮನ್ಪುಲೆ. ಕಟ್ಟಿಂಗ್ ಮೈನ್ ಮೈನ್ ಕಟ್ಟಿಂಗ್ ಗೊತ್ತು ಬೋಡೆ ನಮ್ಮ ಟೈಲರಿಂಗ್ ಕಲ್ಪನಾಗ. ಏರ ಕಟ್ ಬಂದ್ ಕೊರ್ನೆ ನಮ್ಮ ಪುಲ್ಲು ನಾವು ಮಿನಿ ಮಲ್ಲಂದು ಆಪುಜಿ. ಏತ್ ಬೋಡು ಆತ್ ಕಲ್ಪೊಡು ನಮ್ಮ. ಪೇಪರ್ ಕಟ್ಟಿಂಗ್ ಆವಡು, ಫಸ್ಟ್ ಫಸ್ಟ್ ಪೇಪರ್ ಕಟ್ಟಿಂಗ್ ಆವಡು, ಪೇಪರ್ ಕಟ್ಟಿಂಗ್ ಆಯ್ತು ಕಮ್ಮನಕ್ಲ ಬ್ಲೌಸ್ ಕಟ್ಟಿಂಗ್ ಆವಡು. ಫಸ್ಟ್ ಫಸ್ಟ್ ಬೇತಕ್ಲ ದೆತೊಂದು ನಿಕ್ಲು ಪೊಲ್ಲೆರ ಪೋಚಿ. ಫಸ್ಟ್ ಫಸ್ಟ್ ಪೇಪರ್ ಕಟ್ಟಿಂಗ್ ಕಲ್ತು ಕಲ್ತದಾತು ಈ ಅಮ್ಮನಕ್ಲೆ ಸ್ಟಿಚ್ ಮನ್ಪೆರೆ ತೂಡಿಜಿ. ನಂಕ್ ನಂಕೆ ಸ್ಟಿಚ್ ಮನ್ಪೆರೆ ತೂವೊಡು. ನಮ್ಮ ನಮ ಕಣ್ಣ ಪಾಡ್ದು ತೂದು ಉಂದು ಮನ್ಪೆರೆ ಆಪುಂಡು. ನಂಕ್ ನಂಕೆ ಕಟ್ಟಿಂಗ್ ಮಂತದು ಸ್ಟಿಚ್ ಮಂತು ತೂವೊಡು. ಎಂಚ ಬತ್ತನ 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 ಅಂದ್ ಐದು ಬೊಕ್ಕ ನಿಕ್ಲೆಗ್ ಏರ್ ಕ್ಲೋಸ್ ಆದುಲ್ಲೆರ್ ಅಕ್ಲೆ ದೆತೊಂದು ಕಟ್ ಬ್ಲೌಸ್ ದೆತೊಂದು ಸ್ಟಿಚ್ ಮನ್ಪೆರೆ ಕಟ್ ಮಂತ್ ಸ್ಟಿಚ್ ಮನ್ಪೆರೆ ಕಲ್ಪೊಲಿ. ಕ್ಲೋಸ್ ಅದು ದಾಯ ಪಂಡೆ ಪಂಡ ಕ್ಲೋಸ್ ಆದಿತ್ತು ನಕ್ಲು ಒಂಚೂರು ಮಿಸ್ಟೇಕ್ ಆಂಡಲ ಏನು ನೋ ಅಂತಂದು ಪೋಪಿರ್ ಐಕ್ ಪನೊಂದುಲ್ಲೆ. ಫಸ್ಟ್ಗೆ ಏರ್ನನ ಅವರಿಯನ ಗುರ್ತೆ ಜನಕ್ಲ ಜೊತೆ ಒಂದು ಕಟ್ ಮಂತದ ಪೊಲ್ಲೆರ ಪೋಚಿ. ಅಂಚನೆ ಕ್ಲೋಸ್ ಆದಿತ್ತು ನಕ್ಲನೆ ಫಸ್ಟ್ ಕಲ್ಪಲೆ. ಯಾನ್ ಏತ ಸಲ ಪಂಡೆ ಎನ್ನ ವೀಡಿಯೋಡು ಸುಮಾರು ಸಲ ಪಂತೇನೆ. ಯಾನ್ ಕಟ್ ಮನ್ಪೆರೆ ಯಾನ್ ಸ್ಟಿಚ್ ಮಂತದ ಕಲ್ಪೆರೆ ಸ್ಟಾರ್ಟ್ ಮನ್ಪುನಾಗ ಎನ್ನೊರ್ತಿ ಫ್ರೆಂಡ್ ಉಂದೆ ಪನೊಲಿ ಕೈತಲ್ದೆಲ್ಲದಲ್ಲ. ಅಲ್ಲಿ ಕಾಲೇಜ್ ಪೋಂದಿಪ್ಪುನಾಗ ಮಸ್ತ್ ನಮ್ಮನೆ ನಮ್ಮನೋಡು ಚೂಡಿದಾರ ಅವಳು ಬ್ಲೌಸ್ ಆಡ್ ಎಂಡನೆ ಕಟ್ ಯಾನೇ ಕಟ್ಟಿಂಗ್ ಮಂತದ್ದು ಅಲೆಗ್ ಸ್ಟಿಚ್ ಮಂತೊಂದೆ. ಯಾನ್ ಜಾಸ್ತಿ ಟೈಲರಿಂಗ್ ಬೊಕ್ಕ ಕಲ್ತನೆ ಆಲ್ನೆಟುಂದೆ ಪನೊಲಿ, ಬ್ಲೌಸ್ ಬ್ಲೌಸ್ ಕಲ್ತನಿ ಪನೊಲಿ. ಅಂಚನೆ ಪಂಡ ಅಲೆಗ್ ಒಂಚೂರು ದಾಲ ಮಿಸ್ಟಿಕ್ ದಾಲ ಒಂದು ಅಂದಿತ್ತನ ದಾದನ ಆ ಟೈಮುಡು ಐಟು ನೂ ಅಂತೊಂದು ಪೋಂತಾಲ ಒಂದೊಂದು ಪೋಂತಾಲ ಇಜ್ಜಿ ದಾಲ ಇಜ್ಜಿ ಅಪ್ಪು ಮಲ್ಲೆಜ್ಜಿ ಅಂಚೆ ಅಂಚೆ ಅಂದು ಆಲ್ನ ಮಿನಿ ಒಂಜಿ ಅಂಚಂದು ಮಂತದ ಎಂಕ್ ಕೊರಂದೆ ಪೂರ ಇತ್ತು ಅಂದಿತ್ತನೆ. ಆಲ್ನ ಕಟ್ಟಿಂಗ್ ಟೈಲರ್ ಆಯರ್ಲ ಚಾನ್ಸ್ ಇಜ್ಜಿ. ಪಂಡ ಆಲ್ ಅಂಚನೆ ಮಂತು ನಪಗ ಎಂಕ್ಲ ಒಂಜಿ ಇಂದು ಆತಿತ್ತದು. ನಾನು ಅಂಚ ಅಂಚೆ ಐಕೆ ಪನಂದುಲೆ ಮಸ್ತ್ ಓಕೆ ಎಂದು ತೊಂದರೆ ಇಜ್ಜಿ ನೇನು ಪಾಡೋಲಿ ಅಂಚ ಪೂರ ಇತ್ತ ಮನ್ಪುನಕ್ಲೆ ನಿಕ್ಲು ಕಟ್ಟಿಂಗ್ ಮಂತದ ಪೊಲ್ಲುದು ಕೊರ್ಲೆ ಅಂಚ ಕ್ಲೋಸ್ ಇತ್ತು ನಕ್ಲಿಗೆ. ಫಸ್ಟಿಗೆ ಒಲ ಒಲ ಏರ ಏರ ಪೋದು ಮಂತದ ಪೊಕ್ಕಡೆ ಅಕ್ಲು ನೀರು ಪಂಡದು ಅಪ್ಪ ನಿಕ್ಲು ಪೊಲ್ಲು ಅಂದ ಪೊಲ್ಲು ಅಂಚ ಪೂರ ಮನ್ಪೊಚ್ಚಿ. ಆಯ್ತು ಏರ್ಲ ಅಂಚನೆ ಟೈಲರ್ ನಕ್ಲು ಧೈರ್ಯ ಮಂತದ ಕಲ್ಪನಕ್ಲು ಧೈರ್ಯ ಮಂತದ ಕಟ್ಟಿಂಗ್ ಮಂತದ ಸ್ಟಿಚ್ ಮನ್ಪುಲೆ. ಓಕೆ, ಇಂಥದ್ದೊಂಜಿ ವೀಡಿಯೋನು ಎನ್ನು ಮಂತೊಂದುಲ್ಲೆ. ಏರೆನ್ನ ವೀಡಿಯೋ ವೀಡಿಯೋ ವೀಡಿಯೋನ ಏಪಲ ಪನ್ಪೇನು ಲೈಕ್ ಮಂತದ ವೀಡಿಯೋ ತೂಲೆ ಪಂಡದು. ಏರೆನ್ನ ವೀಡಿಯೋ ಫಸ್ಟ್ ಟೈಮ್ ತೂಂದಲ್ಲ ಅಪ್ಪನ ಸಬ್ಸ್ಕ್ರೈಬ್ ಮಂತದ ವೀಡಿಯೋಕು ನಿಕ್ಲ ಸಪೋರ್ಟ್ ಏಪಲ ಇಂಚನೆ ಇಪ್ಪಡು. Okay, bye.